ಅತ್ತನಂಡ ಕಕ್ಕುಸ್ದ ಗುಂಡಿಗ್ಲ ಪಾಡ್ದು ಬಿಡ್ಲಿಲ್ಲ ಅತ್ತನಂಡ ಮೂಜಿ ಮಾರ್ಗದಲ್ಲಿ ಪಕ್ಕೊನೋದಿಲ್ಲ ಒಂದ್ ಮನ್ಪೊಲಿ ಒಂದೇನ ತಿಂಗಲ್ಗೊಂದಿ ಸಲ ದೃಷ್ಟಿ ಇಪ್ಪುಂಡು ಓಕೆ ದಾದಾನಲ್ ಒಂಜಿ ನಿಕ್ಲು ಪಂಡ ಒಂಜಿ ವಸ್ತು ದೇತೊನ್ನ ಇತ್ತನಾಡ ನಿಕ್ಲು ಐಡ್ದು ಎನ್ನ ಒಂಜಿ ಇಲ್ಲಡ ಐನಂಚಿನ ಘಟನೆ ಎಲ್ಲ ಪನ್ಪ್ಯಾನ. Hey guys, namaste, ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ನಾನು ಮಸ್ತ್ ಜನತ ರಿಕ್ವೆಸ್ಟ್ ಮೇರೆಗ್ ಒಂಜಿ ನಿಕ್ಲ ಇಷ್ಟದನೆ ಒಂಜಿ ಕಂಟೆಂಟ್ ಪತ್ತೊಂದು ಬೈದ್ಯಾನು ಮಸ್ತ್ ಜನ ಮೆಸೇಜ್ ಮಂತುದು ಉಪ್ಪೇರು ಕೆಲದಕ್ಲಿಗೆ ದಾದ ಗೊತ್ತು ನಾ ಲಾಸ್ಟ್ ಟೈಮ್ ನಾನು ಒಂಜಿ ಲಿಂಬೆ ಪುಳಿತ ಒಂಜಿ ತೂಪದಿತ್ತೇನೆ ನಿಕ್ಲಿಗ್. ಸೊ ಹೈಯೆಸ್ಟ್ ಜನ ಉಪ್ಪು ನನ್ನ ಕ್ಲೈಂಟ್ ನಕಲು ಎನ್ನ ರೈಸ್ ಪಿದೆ ಇವರು ಉಪ್ಪೇರು ಅಕುಲ್ ಪನ್ಪೇರು ಮೇಡಮ್ ಮುರಣಿ ಲಿಂಬೆ ಪುಳಿತ ತೂಪ ಇರತ್ತ ಅವು ಪಂಡ ನೆಗೆಟಿವ್ ಎನರ್ಜಿ ಉಂಡ ಇಜ್ಜ ಅಂದು ತೂಪದಿನಿ ನಾನು ಓಕೆ. ಇತ್ತು ನಾನು ಮೂಜಿ ಮಾರ್ಗದಲ್ಪ ಕೊನದು ಲಿಂಬೆ ಪುಳಿನ ಮೂಜಿ ಕಟ್ ಮಂತದ್ದು ದಕ್ಕೆರೆತ್ತನು ಅಂಚೆನ್ನ ಒಂಜಿ 2-3 ಜನ ಕ್ಲೈಂಟ್ ನಕ್ಲು ಪಂಡೇರು ಮೇಡಮ್ ಮುಲ್ಪ ಮೂಜಿ ಮಾರ್ಗ ಓಡೆ ನಾಡೊಂದು ಪೋಪಿನಿ ಆ ಲಿಂಬೆ ಪುಳಿನ ದಾದ ಮನ್ಪೊಡೊಂದು ಅವು ಫ್ಲಶ್ ಮನ್ಪೊಲಿ ನಿಕ್ಲ ಟಾಯ್ಲೆಟ್ ದ ಗುಂಡಿ ಪಾಡ್ದು ಫ್ಲಶ್ ಮನ್ಪೊಲಿ ಸಪೋಸ್ ಮೂಜಿ ಮಾರ್ಗ ಇಜ್ಜಿ ನಾಡ ಪಿದೇವರು ಪುರ ಮೂಜಿ ಮಾರ್ಗ ಓಡೆ ನಾಡೊಂದು ಪೋಪಿನಿ ಅಂಚ ಅವೇನ್ ಫ್ಲಶ್ ಮನ್ಪ್ಲೆ ಮೂಜಿ ಕಟ್ ಮಂತದು ಫ್ಲಶ್ ಮಂತ್ ಬಿಡ್ಲಿ ನಾನು ಲಾಸ್ಟ್ ಟೈಮ್ ತೂಪದಿತ್ತೆ ಎಂಚ ಉಂಡ ಇಜ್ಜ ಪಂಡದು ತೂಪಿನಿ ಪಂಡದು ಓಕೆ. ಈ ಸಲ ಯಾನು ಆಲಂ ಪಂಡದು ಒಂಜಿ ಉಂಡು ಇಂಗ್ಲಿಷ್ ಆಲಂ ಒಂದು ಪನ್ಪೇರು ಹಿಂದಿಡ್ ಫಿಟ್ಕಾರಿ ಪಂಡದು ಪನ್ಪೇರು ತುಲೆ ಉಂದು ಉಂದೆತ್ತ ಒಂಜಿ ಮಹತ್ವ ಅನ್ ಪನ್ಪ್ಯಾನಿನಿ ಒಂದು ದಾಯಕನೆಲ್ಲ ಪನ್ಪ್ಯಾನು ಮಸ್ತ್ ಜನಕ್ ಒಂಜಿ ಕೆಟ್ಟ ದೃಷ್ಟಿ ಉಪ್ಪುಂಡು ಓಕೆ. ದಾದಾನಲ್ ಒಂಜಿ ನಿಕ್ಲು ಪಂಡ ಒಂಜಿ ವಸ್ತು ದೇತೊನ್ನ ಇತ್ತನಾಡ ನಿಕ್ಲು ಐಡ್ ದುಮ್ಮಿ ಅನೌನ್ಸ್ ಮಂತದು ಉಪ್ಪರು ಫಾರ್ ಎಕ್ಸಾಂಪಲ್ ಇತ್ತೆ ಇಲ್ಲು ದೆಪ್ಪುನಾಂಡ ಏಡಾನಲ್ ಒಂಜಿ ಫ್ರೆಂಡ್ಸ್ ನಕ್ಲ ಅತನಾಂಡ ರಿಲೇಟಿವ್ಸ್ ನಕ್ಲ ದಾವಡ್ ಒಂಜಿ ಖುಷಿ ಒಂಜಿ ನಿಕ್ಲು ಒಂಜಿ ಎಕ್ಸ್ಪ್ರೆಸ್ ಮನ್ಪರು ನಿಕ್ಲು ಒಂಜಿ ಯಾವ ಒಂಜಿ ಹ್ಯಾಪಿನೆಸ್ ಇದು ತುಲ ಎಂಕುಲು ಇಲ್ಲು ದೆತ್ತೊಂದುಲ್ಲ ಇಲ್ಲು ದೆಪ್ಪರೆ ಪ್ಲಾನ್ ಮಲ್ದ ತುಲ ಎಂಕುಲು ಕಾರ್ ದೆಪ್ಪರೆ ಪ್ಲಾನ್ ಮಲ್ದ ಪಡದು ಅಪಗ ದಾದ ಅಪ್ಪುನು ಅಂಚಿರ್ದು ಆ ಒಂಜಿ ನಿಕ್ಲು ಏಡ ಪಂದುಪ್ಪರು ತುಲೆ ರಿಲೇಟಿವ್ಸ್ ಲ ಅದುಪ್ಪು ಅತನ ಫ್ರೆಂಡ್ಸ್ ಲ ಅದುಪ್ಪು ಅಪಗ ಅಂಚಿದ ವ್ಯಕ್ತಿ ನಕ್ಲೆಗ್ ದೆಪ್ಪರೆ ಅನುಕೂಲ ಉಪ್ಪುಜಿ ಅಪ್ಪಗ ಅಕುಲು ದಾದ ಮನ್ಪೇರು ಗೊತ್ತನ ನಿಕ್ಲಿಗ್ ಮಾಟ ಮಂತ್ರನೇ ಮನ್ಪೋಡು ಪಂಡದಿಜ್ಜಿ ನಿಕ್ಲ ಬಗ್ಗೆ ಒಂಜಿ ಜಸ್ಟ್ ಒಂಜಿ ನೆಗೆಟಿವ್ ಥಾಟ್ಸ್ ಕೊರ್ನಾಂಡ ನಿಕ್ಲೆಗ್ ಖಂಡಿತವಾಗ್ಲೂ ಎಫೆಕ್ಟ್ ಆಪುನು ಐಡ್ದಕ ನಿಕ್ಲೆಗ್ ಬ್ಲಾಕೇಜ್ ಬರ್ರೆ ಸ್ಟಾರ್ಟ್ ಆಪುನು ನೆಗೆಟಿವ್ ಎನರ್ಜಿ ಬರ್ರೆ ಸ್ಟಾರ್ಟ್ ಆಪುನು ಕಣ್ಣ ದೃಷ್ಟಿ ಬೂರುಂಡು ಐಡ್ದಕ ಸಡನ್ ಇನ್ಕಮ್ ಅಂತ ಇತ್ತಿನ ಇನ್ಕಮ್ ಸೋರ್ಸ್ ಇತ್ತಿನ ಸಡನ್ ಸ್ಟಾಪ್ ಆಯ್ರೆ ಸ್ಟಾರ್ಟ್ ಆಪುಂಡು ಐಡ್ದಕ ಇಲ್ಲದ ಯಜಮಾನಗ್ ಹುಷಾರಿಜ್ಜಂದೆ ಆಪುನು ಇಡೀ ಇಲ್ಲದ ಮೆಂಬರ್ ನಕ್ಲಿಗ್ ಹುಷಾರಿಜ್ಜಂದೆ ಆಪುನು ಲೇಸಿನೆಸ್ ಸ್ಟಾರ್ಟ್ ಆಪುನು ಇಂಚ ಪುರ ಆಪುನು ಒಂದು ಪೂರ ಬುರಿ ನಜರ್ ಅಂದು ಪನ್ಪೇರು ಉಂದೆಕ್ ಕೆಟ್ಟ ದೃಷ್ಟಿಯಿಂದ ಪನ್ಪೇರು. ಸೊ ಆ ಒಂಜಿ ಕೆಟ್ಟ ದೃಷ್ಟಿನ ಎಂಚದೆಪ್ಪುನೊಂದುಲ ಇನಿತ ಒಂಜಿ ಉಂದೆಟ್ ವ್ಲಾಗ್ ಡ್ಯಾನ್ ಪನೊಂದುಲ್ಲ ಅಂಚನೆ ಒಂಜಿ ಎನ್ನ ಒಂಜಿ ಇಲ್ಲಡ ಐನಂಚಿನ ಘಟನೆ ಎಲ್ಲ ಪನ್ಪ್ಯಾನ ಎನ್ನ ಕಣ್ಣನ್ನ ಪೊಪ್ಪಮ್ಮ ನಕಲ್ನ ಅಕಲ್ನ ವೆಡ್ಡಿಂಗ್ ಆನಿವರ್ಸರಿ ಒಂಜಿ 25th ವೆಡ್ಡಿಂಗ್ ಆನಿವರ್ಸರಿ ಮಸ್ತ್ ಗ್ರ್ಯಾಂಡ್ ಅದು ಮಲ್ದಿತ್ತೇರಿಗೆ ಓಕೆ. ಸೊ ಆ ಒಂಜಿ 25ನೇ ವರ್ಷಡು ಮಸ್ತ್ ಗ್ರ್ಯಾಂಡ್ ಆದ ಪಂಡ ಮಸ್ತ್ ಜನ ಅಲ್ಲಿ ಎತ್ತದು ಸೇಮ್ ಮದ್ಮೆದ ಟೈಪೇ ಮಕ್ಕಳು ಮಲ್ದಿತ್ತೇರಿ ಅನ್ನ ಕಣ್ಣ ನಕಲು ಜೋಕುಲಂಜಿ ಮಲ್ಲನ ಒಂಜಿ ಅಪ್ಪೆಮ್ಮ ನಕ್ಲಿಗೆ ಒಂಜಿ ಒಂಥರ ಸರ್ಪ್ರೈಸ್ ಲಕ ಮನ್ಪಿರತ್ತ ಅಂಚೆ 25ನೇ ಮದುವೆ ವಾರ್ಷಿಕೋತ್ಸವನ ಮಕ್ಕಳು ಮಸ್ತ್ ಗ್ರ್ಯಾಂಡ್ ಆದ ಮಂತದು ಮಸ್ತ್ ಜನತ ಕಣ್ಣ ದೃಷ್ಟಿ ಮಕ್ಳಿಗೆ ಬೂರ್ದಿತ್ತನು ಏರೆಗ್ ಮೆರ್ನ ಎನ್ನ ಕಣ್ಣನ್ನ ಅಪ್ಪೆಮ್ಮ ನಕ್ಲಿಗೆ ಬೂರ್ದಿತ್ತನು. ಸೊ ಆ ಒಂಜಿ ವೆಡ್ಡಿಂಗ್ ಆನಿವರ್ಸರಿ ಆದ್ ಕರೆಕ್ಟ್ ಆದ ಒಂಜಿ ಆಜಿ 7 ತಿಂಗಳು ಆನಾಗ ಎನ್ನ ಒಂಜಿ ಮಾಮಣ್ಣೆ ಪಂಡ ಮೆರ್ನ ಪೊಪ್ಪ ತೀರ್ಪೋಯರು. ಸೊ ಒಂದು ಪೂರ ಆಪಿನಿ ದಾದಂದು ಪನ್ನಗ ಕಣ್ಣ ದೃಷ್ಟಿ ಕೆಟ್ಟ ದೃಷ್ಟಿ ನಾಡ ಖಂಡಿತವಾಗ್ಲ ಇಲ್ಲದ ಮೆಂಬರ್ ನಕ್ಲಿಗೆ ಎಫೆಕ್ಟ್ ಆಪುನಿ ಒಂಜ ಆಕ್ಸಿಡೆಂಟ್ ಆಪಿನಿ ಒಂಜ ಡೆತ್ ಆಪಿನಿ ಒಂಜ ಹುಷಾರಿಜ್ಜನೆ ಬೂರು ಎಡ್ಡೆ ಹೆಲ್ದಿ ಅದು ಉಪ್ಪೇರು ಸಡನ್ ಏರ್ನಾಡಲ್ ಒಂಜಿ ಕಣ್ಣ ದೃಷ್ಟಿ ಬೂರ್ನಾಡ ಉಂಡತ ಖಂಡಿತವಾಗ್ಲೂ ಅಕ್ಲು ಹುಷಾರಿಜ್ಜನೆ ಆಪಿನಿ ಡೆತ್ ಆಪಿನಿ ಇಂಚ ಪೂರ ಏತೋ ಅನಾಹುತ ಆಪುನು ದೇಗಂದು ಪನ್ನಗ ಏತೋ ಎನ್ನೆಲ್ಲ ಇನ್ಸಿಡೆಂಟ್ ಎನ್ನ ಲೈಫ್ ಉಡ್ಲಾತೀನಿ ಅನ್ನಕ್ಲಿಗೆ ಆಲ್ರೆಡಿ ಪಂದಿತ್ತೆ ನಂಜಿ ದುಂಬದ ವ್ಲಾಗ್ ತೂಲಿ ಆ ಟೈಮ್ ಯಾನು ರೆಂಟದ ಇಲ್ಲ ಡಿತ್ತು ನಾಡಲ್ಲ ಇಂಕೊಂಜಿ ಕಾರದ ಬಾರಿ ಒಂಜಿ ಆಸೆ ಇತ್ತು ಯಾನೊಂಜಿ ಇನ್ಶೂರೆನ್ಸ್ ಕಂಪನಿ ಆಸ್ ಎ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಂತೊಂದುಪ್ಪುನಗ ಇಂಕ್ ಎಡ್ಡೆ ಸ್ಯಾಲ್ರಿ ಪ್ಲಸ್ ಯಾನು LIC ಒಂಜಿ ಪಾರ್ಟ್ ಟೈಮ್ ಜಾಬ್ ಲ ಮಂತೊಂದಿತ್ತೆ ಐಟಲ್ ಎಂಕೊಂಜಿ ಕಮಿಷನ್ ಬರೋಂದಿತ್ತನು ಈ ಮೆಟ್ ಎಂಕೊಂಜಿ ಫಿಕ್ಸ್ಡ್ ಸ್ಯಾಲ್ರಿ ಬರೋಂದಿತ್ತನು ಅಪಗ ದಾದ ಪನ್ನಗ ಎಂಕೊಂಜಿ ರೆಂಟದೆಲ್ಲ ಡಿತ್ತನಲ್ಲ ಪ್ರತಿ ಒಂಜಿ ನರಮನಿಗೊಂಜಿ ಆಶೆ ನೆಪ್ಪುನು ಒಂಜಿ ಕಾರ್ ದೆಪ್ಪುಡು ಪಂಡದು ಓಕೆ. ಸೊ ಅಲ್ಪ ಕಾರ್ ಪಾರ್ಕಿಂಗ್ ಇಜ್ಜ ನಾಡಲ್ಲ ಯಾನೊಂಜಿ ಕಾರ್ ದೆತ್ತು ನಾಡಲ್ಲ ಒಲ್ಪಾಂಡಲ ಒಂಜಿ ದೀಪುನ ಒಂಜಿ ವ್ಯವಸ್ಥೆ ಅಂತದ್ದು ಒಂಜಿ ವೋಚರ್ಲ ದೆತ್ತೊನ್ನೆ ಪೋದುಪ್ಯಾನ ಅಲ್ಪ ಒಂಜಿ ಕೊಟೇಶನ್ ಪತ್ತೊಂದು ಬರ್ಪ್ಯಾನು ಐಡ್ದಕ್ಯಾನ 10 ಜನಕ್ಕೆ ಶೇರ್ ಮನ್ಪ್ಯಾನು ಯಾನ್ ಕಾರ್ ದೆತ್ತೊಂದುಲೆ ಕಾರ್ ಇಂಚಿನ ಕಲ್ಲದ ಕಾರ್ ಅಂದ್ಲ ಯಾನೆನ್ನ ಪೂರ ಕೊಲೀಗ್ಸ್ ನಕ್ಲೆ ಪನ್ಪಿನಿ ಫ್ರೆಂಡ್ ಸರ್ಕಲ್ ರಿಲೇಟಿವ್ಸ್ ಪೂರ ಪಂಡ ಸ್ಟಾರ್ಟ್ ಮನ್ಪೆ ಅವೇ ಒಂಜಿ ವಿದಿನ 1 ಮಂತ್ ದೊಲೈ
ಎನ್ನ ಕಂಡನಿ ಎಡ್ಡೆ ಎಂಕುಲು ಅನುಕೂಲನೇ ಉಲ್ಲ ಓಕೆ ಒಂಜಿ ರೆಂಟಿದೆಲ್ಲ ಎಡುಪುನಗ ಎನ್ನ ಕಣ್ಣನ್ನ ಬೆನ್ಪುನು ಎಂಕಲ ಎಡ್ಡೆ ಇನ್ಕಮ್ ಸೋರ್ಸ್ ಇತ್ತುನು ಅಂಚ ದಾದೆಕ್ಲ ಕೊರತೆ ಇಜ್ಜಂಡು. ಸೊ ಆ ಒಂಜಿ ಜನಕ್ಲೆನ ಕಣ್ಣೆಲ್ಲ ಉಂಡತ ಒಬ್ಬ ಮಕ್ಕಳು ಇಂಚೆತ್ತಿನಕ್ಲು ಇಂಚ ಆಯರೆ ಪಣ್ಣದು ಒಂಜಿ ಕಣ್ಣ ದೃಷ್ಟಿ ಪೂರ್ಣಗ ಖಂಡಿತವಾಗ್ಲ ಎಫೆಕ್ಟ್ ಆಪುನು. ಸೊ ಆ ಒಂಜಿ ನಾನು ಪೂರೆಗ್ಲ ಡಾಮ್ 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 ಅನ್ನೋದು ಪೂರೆಗ್ಲ ಅನೌನ್ಸ್ ಮಂತುದು ಆ ತಿಂಗೋಲ ನನಗೆ ಎನ್ನ ಕಂಡನಿನ ಕಾರಗ್ ಒಂಜಿ ಅಶ್ವತ್ಥ ಮರ ಬುಡ್ದು ಕಾರೇ ಕಟ್ಟದು ಒಂಜರ ವರ್ಷ ಎನ್ನ ಕಂಡನಿ ಬೆನ್ಪುನ ಕಂಡನಿ ಇಲ್ಲದೊಲೆ ಹಾಸಿಗೆ ಹಿಡಿದು ಇಡೀ ಎಂಕಲ ಆ ಒಂಜಿ ಲೈಫ್ ಏನ್ ಪಂತೆ ಗುಡಿಸಿ ಗುಂಡಾಂತರ ಅದು ಇಡೀ ಒಂಜಿ ಆ ಒಂಜಿ 2019 ಇಸವಿ ಪನ್ಪುನ ಉಂಡತ ಮಸ್ತ್ ಪಣ್ಣ ಮಸ್ತ್ ಎನ್ನ ಆ ಒಂಜಿ ಎಂಕೊಂಜಿ ಸಂದರ್ಶನಡ್ಲ ಏಮೇರು 2019 ಇಸವಿ ಎಂಚಂದ ಪನ್ನಗೆ ಆ ಒಂಜಿ ಸಂದರ್ಶನಡ್ಲ ಬುಲ್ತುದುಪ್ಪೆ ಪಣ್ಣ ಅಂಚಿನ ಕೆಕ್ಕಿಲ್ಕೆ ಖಾಲಿ ಅದೇ ನಟ್ಟುನಾಲ್ನ ಪರಿಸ್ಥಿತಿ ಆದುಪ್ಪೆ ಒಂದು ಎಂಚಂದ ಪನ್ನಗ ಕಣ್ಣ ದೃಷ್ಟಿ ಜನಕ್ಲೆನ ಆತ್ ಕೊಟ್ಟ ಅಂದ್ ಬನ್ಪೇರದ ಕೊಟ್ಟ ಪಣ್ಣ ಕೊಟ್ಟ ಕೆಟ್ಟ ಅಂದ್ ಬನ್ಪೇರು ಕನ್ನಡ ಡಾಂಡ ಆ ಟೈಪ್ ಎಂಕ್ಲು ಗುಡಿಸಿಗುಂಡ ಅಂತಾರ ಅದು ಬಂಜಿಗ್ ನುಪ್ಪು ನೀರಿಜ್ಜನೆ ಜೋಕ್ಲೆಗ್ ವನಸಗ್ ಗತಿ ಇಜ್ಜನೆ ಜೋಕ್ನ ಎಜುಕೇಶನ್ಗೆ ವಿದ್ಯಾಭ್ಯಾಸಗ ಅಲ್ಪ ಫೀಸ್ ಕಟ್ಟರ ಅವನ್ನ ಗಂಗಾ ಗತಿ ಆದಿತ್ತನ್ ಒಂದು ದಾದಂದು ಪನ್ನಗ ಕೆಟ್ಟ ದೃಷ್ಟಿ ಜನಕ್ಲೆನ ಕಣ್ಣ ದೃಷ್ಟಿ ಆ ಟೈಪ್ ಕಂತದು ಪೋಪುಂಡು. ಸೊ ಏರೆಗ್ಲ ನಿಕ್ಲು ಸಪೋಸ್ ನಿಕ್ಲು ಒಂಜಿ ಇಲ್ಲು ದೆಪ್ಪುನ ಆತ ನನ್ನ ಕಾರ್ ದೆತ್ತೊಂದುಲ್ಲರ ಆತ ನನ್ನ ಗೋಲ್ಡ್ ದೆತ್ತೊಂದುಲ್ಲರ ಜಿಪಿ ಅಮೌಂಟ್ ಓಕೆ ದಾದಾಂಡಲ ಒಂಜಿ ಹೊಸ ಪ್ರಾಜೆಕ್ಟ್ ಮಂತೊಂದುಲ್ಲರ ಹೊಸತು ಬಿಸ್ನೆಸ್ ಸ್ಟಾರ್ಟ್ ಮಂತ್ವರ ಜಿಪಿ ಅಮೌಂಟ್ ದಾದಾಂಡಲ ಒಂಜಿ ನಿಕ್ಲ ಪಾರ್ಟ್ನರ್ಶಿಪ್ ಮಂತೊಂದುಲ್ಲರು ಅತ್ತ ನಾಂಡ ನಿಕ್ಲ ಫಿನಾನ್ಷಿಯಲಿ ಗ್ರೋತ್ ಆಂಡ್ ಜಿಪಿ ಅಮೌಂಟ್ ಪ್ರತಿ ಒಂಜಕ್ಕೂ ನಿಕ್ಲು ಬಾಯಿಗೊಂಜಿ ಜಿಪ್ ಬಾಡ್ದು ಪೋಡು ದೇಗನ್ ಪನ್ನಗ ಆ ಒಂಜಿ ಹ್ಯಾಪಿನೆಸ್ ನಿಕ್ಲ ಇಲ್ಲದೊಲ್ಲೈಡೆ ಉಪ್ಪಡ ಅತ್ತಂದೆ ಇದೇ ಮೂಜಿನ ವ್ಯಕ್ತಿ ನಕ್ಲೆ ಪೋನಗ ಈವನ್ ಫ್ರೆಂಡ್ಸ್ ನಕ್ಲೆಗ್ಲ ಉಪ್ಪಿರು ಪುಲ್ಚಾಟ್ ನಕ್ಲು ನಂಜೆಲ್ಲ ನಕ್ಲು ಉಪ್ಪಿರು. ಸೊ ಮಾತೆರ್ಲ ನಿಕ್ಲ ಎಡ್ಡೆಂತಿ ನಕ್ಲು ಪಂಡದ ಎನ್ನೊಚ್ಚಿ ಓಕೆ ಇಂಚಿದ ಕೈಕ್ ನಂಬೊಚ್ಚಿ ನಿಕ್ಲು. ಸೊ ರಿಲೇಟಿವ್ಸ್ ಆವಡು ಫ್ರೆಂಡ್ಸ್ ಆವಡು ಏಡಾಂಡಲ ಒಂಜಿ ಪನ್ನಗ ನಿಕ್ಲ ಹ್ಯಾಪಿನೆಸ್ ಬಿಲ್ಕುಲ್ ಶೇರ್ ಮನ್ಪೋಚಿ ಅವು ಆದ ನಿಕ್ಲ ಕೈಕ್ ಬತ್ತಿನಟ ಬಿಲ್ಕುಲ್ ಶೇರ್ ಮನ್ಪೋಚಿ. ಇತ್ತೆ ಯೂಟ್ಯೂಬ್ ಕಂಟೆಂಟ್ ಕ್ರಿಯೇಟರ್ ಪನ್ನಿಮಕ್ಕ ಒಂಜಿ ಹ್ಯಾಪಿನೆಸ್ ಶೇರ್ ಮನ್ಪೇರು ಎಂಕುಲು ಇಂಚಿನ ವಸ್ತು ದೆತ್ತ ಸ್ಯಾಡ್ನೆಸ್ ಎಲ್ಲ ಶೇರ್ ಮನ್ಪೇರು ಅಕ್ಲೆಗ್ ಒಂಜಿ ಕಂಟೆಂಟ್ ಆಪುಂಡು ಓಕೆ ಆಂಡ ಒಂಜಿ ವೇಳೆ ಹ್ಯಾಪಿನೆಸ್ ಶೇರ್ ಮಂತನಾಡಲ ಇನಿ ಯಾನು ತೂಪವನಂಚಿನ ಒಂದೇನ ನಿಕುಲ್ ಮನ್ಪುಲೆ ಖಂಡಿತವಾದ್ಲ ಕಣ್ಣ ದೃಷ್ಟಿ ಬೂರುಜಿ. ಸೊ ಯಾನು ಆ ಒಂಜಿ ಒಂದು ಆಯ್ಬಕ ಮಲ್ಲ ಒಂಜಿ ಎನ್ನ ಲೈಫ್ ಡೈನಂಚಿನ ಮಲ್ಲ ಒಂಜಿ ಘಟನೆ ಅವು ಎನ್ನ ಕಣ್ಣನ್ನ ಕಾರಗ್ ಮರ ಬೂರ್ದು ಒಂಜರ ವರ್ಷ ಜೈದಿನಲ್ಪನೆತ್ತೇರು ಆ ಟೈಮ್ ಎನ್ನ ಅವೇ ಟೈಮ್ ಯಾನ್ ರಿಸೈನ್ ಕೊಡ್ದು ಎನ್ನೊಂಜಿ ಡೆವಲಪ್ಮೆಂಟ್ ಆಫೀಸ್ ಯಾನ್ ಒಂಜಿ ವರ್ಕ್ ಮಂತೊಂದು ಅವೇ ಟೈಮ್ ಎನ್ನ ಆಫೀಸ್ ಇಡ್ಲ ಪೂರ ಮೆಂಟಲಿ ಹೆರಾಸ್ಮೆಂಟ್ ಆದು ಟಾರ್ಚರ್ ಆದು ಎಂಕಿ ಆನೆ ಇರಿಟೇಷನ್ ಆದು ಯಾನೆ ರಿಸೈನ್ ಕೊಡ್ದು ಬರ್ತೀನಿ ಆ ಟೈಮ್ ರಿಸೈನ್ ಕೊಡ್ದು ಬರ್ಪಿಲ್ಲ ಎನ್ನ ಕಂಡನಿಗೆ ಮರ ಬೂರ್ದು ಇಲ್ಲದಲೆ ಬೂರುನಲ್ಲ ಆ ಟೈಮ್ ಇಲ್ಲದಲೆ ಬೂರ್ದು ಪುನಗೆ ನಮಕ್ LIC ವರ್ಕ್ ಮನ್ಪೆರ ಪುನ ಅರ್ನನೇ ಚಾಕಿರಿ ಮಂತೊಂದು ಕುಲ್ಲೋಡು ಬಾಲ್ಯದಲ ಕನಿ ಅರ್ನ ಪೀಪಡಿಕೆ ಜೆತ್ತಿನಲ್ಪರ್ದ ಅರೆ ಮೀಪವನ ಪತ್ತನ ಪ್ರತಿ ಒಂಜಿ ಬೇಲೆ ಎಂಕ್ ಬೂರುಂಡು ಅಪಗ ಎಂಕ್ ಪಿದೈಡ್ ಬೆನೆರಪ ಎರ್ಲತ್ ಅಪಗ ನಮ್ಮ ಏರ್ಲ ಒಂಜಿ ಕಣ್ಣನಿಯೋಡು ಬೊಡಿದೆಯೋಡು ಬೆನ್ಪುನ ಸಾದಿ ಝೀರೋ ಅನಗ ಇನ್ಕಮ್ ಸೋರ್ಸ್ ಝೀರೋ ಅನಗ ಉಂಪು ನೆಂಚಿನ ತಿನ್ಪು ನೆಂಚಿನ ಜೋಕ್ಲೆ ಕೊಟ್ಟು ನೆಂಚಿನ ಬಾಡಿಗೆ ಕಟ್ಟು ನೆಂಚಿನ ಈ ಒಂಜಿ ಪರಿಸ್ಥಿತಿ ಎನ್ನ ಆದಿತ್ತು ಓಕೆ ಆ ಐಡ್ ಬಕ್ಕ ಯಾನ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಪಂಪಿನ ಒಂಜಿ ವಿದ್ಯೆ ಕಲ್ತಿ ಬಕ್ಕ ಅಲ್ಪರ್ದನ್ ಮರುಭೂಮಿಡ್ ಒಂಜಿ ಫೀನಿಕ್ಸ್ ಪಕ್ಷಿ ಎಂಚಲಪ್ಪ ಉಂಟುಲ ಆ ಟೈಪ್ ಎನ್ಲಕ್ಕದ ಐಡ್ದಕ್ಕ ಯಾನು ಎನ್ನಿನ ಕಾರ್ಯ ಯಾನು ಮಂತೊಂದು ಬತ್ತೇನ. ಸೊ ಯಾನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತೆ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ಪುರ ಮಂತದ ಐಡ್ದಕ್ಕ ಎನ್ನ ಒಂಜಿ ಕನಸನ್ ನನ್ನ ಸಾಯಿನ ಮುಟ್ಟ ಯಾನ್ ಆ ಒಂಜಿ ವಿಷಯನ ಯಾನ್ ಇಲ್ಲದೆಪ್ಪೆ ಪಂಪಿನ ಒಂಜಿ ವಿಷಯನ ಫ್ರೆಂಡ್ಸ್ ಅವಡು ರಿಲೇಟಿವ್ಸ್ ಅವಡು ಏರೆಲ್ಲ ಪಂದಿಜ್ಜಾಂಡ ಜಿಪ್ ಮಂತೆನ್ನ ಬಾಯಿಗೆ ಓಕೆ ಏರೆಗ್ಲ ಯಾನ್ ಇಲ್ಲದೆತ್ತೊಂದ ಪಂಡದ್ಲ ಏಪ ಎನ್ನ ಇಲ್ಲಕ್ಕೆಲ್ಲ ಅದು ಎನ್ನ ಯೂಟ್ಯೂಬ್ ಬಂದಾಗ ಜನಕ್ಲೆ ಎನ್ನ ರಿಲೇಟಿವ್ಸ್ ನಕ್ಲೆಗ್ಲ ಗೊತ್ತಾಯ್ತು ಎಸ್ ಮೋಲ್ ಇಲ್ಲದೆ ಇದಲ್ಲ ಇಲ್ಲಕ್ಕೆಲ್ಲ ಆಡು ಪಣ್ಣದು ಆತನಟ ಯಾನ್ ಪಂದಿಜ್ಜಾಂಡ ಒಂಜಿ ಒವೇ ಒಂಜಿ ವಿಷಯ ಆಪುನ ಇಟ್ಟ ಖಂಡಿತವಾಗ್ಲ ಅವೇನು ಅನೌನ್ಸ್ ಮನ್ಪೋಚಿ ಅನೌನ್ಸ್ ಮನ್ಪುನಗ ನಿಕ್ಲೆಗ್ ದಾದಾಪುನೊಂದು ಪನ್ನಗ ನಿಕ್ಲೆಗ ಆಕಳು ಮಾಟ ಮಂತ್ರ ಮನ್ಪೊಡ್ದಿಜ್ಜಿ ಅಲ್ಪರ್ದೊಂಜಿ ಕೆಟ್ಟ ದೃಷ್ಟಿ ಬತ್ತು ನಾನ ಖಂಡಿತವಾಗ್ಲ ನೆಲ ಸಮಾದ ನಿಕ್ಲು ಗಂಗಾಗತಿಜ್ಜನಿಲ್ಲ ಕಾಪರ್ ಉಳಿ ಎನ್ನ ಲೈಫ್ ಡಾಕಿನಂಚಿನ ಘಟನೆ ಅಂಚನೆ ಎನ್ನ ಕಣ್ಣನ್ನ ಒಪ್ಪಲ ತೀರ್ಪೋಯರು ಓಕೆ ಅಂಚಾದಪ್ಪುನಗ ಇತ್ತೆ ಒಂಜಿ ಎತೋಜನ ಪನ್ಪಿನ್ಯಾನ ಒಂಜಿ ಎತೋಜನತ ಕಣ್ಣನಿ ಬಡಿದಿನಕ್ಲ ಸಾಮರಸ್ಯ ಆದುಪ್ಪುಂಡು ವೈಮನಸ್ಯ ಆದ ಅಕಲು ಡಿವೋರ್ಸ್ ಆದುಪ್ಪುಂಡು ಅಪಗ ಬಡಿದಿಗೆ ಕಣ್ಣನಿ ಪೂಜಿ ಅತ್ತನನ ಕಣ್ಣನಿ ತೀರ್ಪೋದುಪ್ಪುನು ವಿಧವೆ ಆದುಪ್ಪುನು. ಸೊ ಆ ಮೊಕ್ಕಲೆಗು ಈತೆ ಒಂಜಿ ಮದುವೆದ ವಾರ್ಷಿಕೋತ್ಸವ ತುನಗ ಎನ್ನ ಒಂಜಿ ಕಣ್ಣನಿ ತುದು ನಾಡ ಯಾನ ಇಂಚ ಒಂಜಿ ಸೆಲೆಬ್ರೇಷನ್ ಮಲ್ದ್ವೆತ ಪಂಡದು.
ಸೊ ಅಂಚಿನಕ್ಲ ಒಂಜಿ ನೆಗೆಟಿವ್ ಎನರ್ಜಿ ಇಂಚಿದಕ್ಲೆಗ್ ಎಫೆಕ್ಟ್ ಅನ್ನಗ ಖಂಡಿತವಾಗ್ಲ ಇಂಚಿಡ್ ಕಣ್ಣ ದೃಷ್ಟಿ ಬೋರ್ದು ನಿರ್ಸಂತನಾದು ಬೋಪೇರು ಡೆತ್ ಆಪಿನಿ ಅತ ನಾನು ಹುಷಾರಿದ್ದೇನೆ ಬೂರಂ ಪೂರ ಅಂಚಾದ ಬುರಿ ನಜರ್ಗುಲ ಯಾನ್ ಇನಿ ಪತೊಂದ್ ಬೈದೆ ಅನ್ನಿ ಕ್ಲಿಯರ್ ಪನ್ಪೆ ಓಕೆ ಸೊ ಇತ್ತೆ ಎತೋ ಜನಕ್ ಇತ್ತೆ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ಮಗನ ಒಂಜಿ ಎಡ್ಡೆ ಮಾರ್ಕ್ ದಿತ್ತೆ 83% ಪರ್ಸೆಂಟೇಜ್ ಇದೆ ಫಸ್ಟ್ ಕ್ಲಾಸ್ ಪಾಸ್ ಆದಿತ್ತೆ ಅನೌನ್ಸ್ಮೆಂಟ್ ದಿತ್ತೆ ಅವನಿ ಹ್ಯಾಪಿನೆಸ್ ಶೇರ್ ಮನ್ಪುನ ಆ ಒಂಜಿ ಟೈಮ್ ನಮ್ಮ ಪ್ರೌಡ್ ಫೀಲ್ ಆಪನ ಮೂಮೆಂಟ್ ಏರಿಗ್ಲ ಪೇರೆಂಟ್ಸ್ ನಕ್ಲಿ ನಮ್ಮ ಜೋಕುಲು ಒಂಜಿ ಎಡ್ಡೆ ಕಲ್ತದು ಮಿತ್ ಬತ್ತದು ಒಂಜಿ ಆನಗ ಒಂಜಿ ಅನೌನ್ಸ್ ಮನ್ಪನೆ ಆಂಡ ಐಕ್ ದಕ್ಕ ಯಾನ್ ಆ ಬಾಲೆಗ್ ಒಂಜಿ ದೃಷ್ಟಿಲ ದೆಪ್ಪು ಯಾನ್ ದಾಗಂದು ಪನ್ನಗ 10 ಜನತ ದೃಷ್ಟಿ ಒಂಜೇಲ ಕುಪ್ಪುಜಿ ನಮ್ಮ ವೆಲ್ವಿಷರ್ ನಮಕ್ ಬ್ಲೆಸ್ಸಿಂಗ್ ಮನ್ಪೇರು ಅವೇ ಒಂಜಿ ನಮಕ್ ಆ ಒಂಜಿನ ಕುಲೊಂದು ಇಂಚ ಇಂಚ ಮುರಿಯದಿನನೇ ಯಾವ ಕಂತುಂಟು ಓಕೆ ಸೊ ಆ ಬಾಲೆಗೆ ದೃಷ್ಟಿಲ ದೆಪ್ಪು ಯಾನ್ ಅಂಚೆನೆ ಈವನ್ ಯಾನ್ಲ ಎಂಕ್ ದೃಷ್ಟಿ ದೆತ್ತುಂದು ದಾಗಂದು ಪನ್ನಗ ಎತೋ ಜನ ಪನ್ಪೇರು ಆಹುಲಿ ಮೇಡಮ್ ಈರು ಈತು ಮಲ್ಲ ಜೋಕ್ಲು ಇತ್ತು ನಾಡಲ್ಲ ಈರು ಎಂಚ ಡ್ಯಾನ್ಸ್ ಮಲ್ಪೋರು ಎಂಚ ಫಿಟ್ನೆಸ್ ದೀತಾರು ಎಂಚ ಪೊರ್ಲುಲ್ಲರ ಅಂಚ ಪುರ ಪ್ರತಿ ಸಲ ಪನ್ಪೇರು ದಾಗಂದು ಪನ್ನಗ ಜೋಕುಲು ಮಲ್ಲ ಇಬ್ಬಕ ಏತೋ ಒಂಜಿ ಲೇಡೀಸ್ ಅಂತೂತೇನೆ ಬಾಡಿ ಮೇಂಟೈನ್ ಮಂತದು ಪೂಜೆರು ಅಡುಗುಲ್ಲ ಅಜ್ಜಿಲಕ ಮನ್ಪೇರು ಐಡ್ದಕ್ಕ ಒಂಜಿ ಆಕ್ಲೆಗ್ ಒಂಜಿ ಮೇಕೈ ಶಕ್ತಿ ಪೂಜೆ ಡಾನ್ಸ್ ಅಂಚಿನವ್ಲಿ ಎಂಕ್ ಎತೋ ಜನ ಪನ್ಪೇರು ಈ ರಾಹುಲ್ ಮೇಡಮ್ ಈ ಒಂದು ಜೋಕುಲು ಈತ್ ಮಲ್ಲ ಇತ್ತು ನಾಡಲ್ಲ ಇರು ಫಿಟ್ನೆಸ್ ದೀತಾರು ಡಾನ್ಸ್ ಪನ್ಪೋರು ಎನರ್ಜಿ ಎಡ್ಡೆ ಉಂಡು ಆ ಟೈಪ್ ಪನ್ನಗೊಂಡ ನಮಕ್ಲ ಎಫೆಕ್ಟ್ ಆಪುಂಡು ಎಂಕ್ಲ ಎಫೆಕ್ಟ್ ಆಪುಂಡು ಸೊ ಯಾನ್ಲ ಎನ್ನ ಒಂಜಿ ಆರ ಕ್ಲೆನ್ಸಿಂಗ್ ಮಂತೊಂದುಪ್ಪೆ ಅಂಚನೆ ಎನ್ನ ಒಂಜಿ ಕಣ್ಣ ದೃಷ್ಟಿ ಇಲ್ಲ ದೆತ್ತೊಂದುಪ್ಪೆ ಇತ್ತೆ ತೂಲೆ ಎನ್ನ ಒಂಜಿ ರೈಟ್ ಸೈಡ್ ಎಂಕ್ ಒಂದು ಎಂಚಿನಪ್ಪ ಎಲ್ಲಿಯಪ್ಪನಾಗ ಬೂರ್ದಿನ ಫ್ರಾಕ್ಚರ್ ಆತಿನ ಐಡ್ದಕ್ಕ ಒಂಜಿ ರಿಂಗ್ ಮಾಡಿರ್ತೀನಿ ಎಲ್ಲಿಯಪ್ಪನಾಗ ಅವೇ ನಾನು ಒಂತ ಸಮಯ ನಾಚಿಗೆ ಅದ ಅವನ್ ದೆತ್ತು ದಕ್ಕದಿತ್ತೆ ಒಂದು ಗೋಡಿ ದಿತ್ತೇನೆ ಎಲ್ಲಿಯಪ್ಪನಾಗ ನಮ್ಮ ಲಕ್ ಎಲ್ಲುವತ ಗೋಡಿನು ಆಂಡ ಮಲ್ಲನಗೊಂಡತ ಕುದ ಯಾನ್ನ ಒಂದು ಡ್ಯಾನ್ಸ್ ಮನ್ಪುನ ಪತ್ತುನ ಪುರ ವೆಯ್ಟ್ ಗೇನ್ ಅನ್ನಗ ಆ ಒಂಜಿ ಜಾಗಿಡ್ ಗ್ಯಾಪ್ ಬುಡ್ದುಪ್ಪುನಾಗ ಇತ್ತೆ ಕೂಡ ಸೆಡಿಪೆರೆ ಸ್ಟಾರ್ಟ್ ಆಗ್ತನು ಆಂಡಲ ಸೆಡಿತ್ತನಲ್ಲ ಯಾನ್ ಐತನೇ ಒಂಜಿ ಹೀಲಿಂಗ್ ಕೊಡದೆ ತಂದು ಪೇನ್ ರಿಮೂವ್ ದ ಹೀಲಿಂಗ್ ಕೊಡದೆ ತಂದು ಯಾನ್ ಡಾನ್ಸ್ ಮನ್ಪೇರು ನಿಕ್ಕು ತೂದೆಪ್ಪಾರು ಮಸ್ತ್ ಜನ ಪಾಪ ಎನ್ನೊಂಜಿ ವೆಲ್ವಿಷರ್ ಪನ್ಪೇರು ಮೇಡಮ್ ಟೇಕ್ ರೆಸ್ಟ್ ಪಂಡದು ದಾದ ಮನ್ಪುಂಡು ಡಾನ್ಸರ್ ಬನ್ನಿ ಒಂಜಿ ಮ್ಯೂಸಿಕ್ ಏನ ಒಂಜಿ ನಲಿಪುಗನ ಎಂದ ಆಪುಂಡು ಆಂಡ ಒಂತ ರಿಲೀಫ್ ಉಂಡು ರಿಲೀಫ್ ಪೇನ್ ರಿಲೀಫ್ ಅನ್ನಗ ಯಾನ್ ಡಾನ್ಸ್ ಮನ್ಪೆ ಆ ಪೇನ್ ಉಪ್ಪುನಾಗ ನಿಕ್ಲೆಗ್ ಗೊತ್ತಾವು ಯಾನ್ ಅಡಿಗೆದ ಅಂಚ ಇಂಚ ಆಕ್ಟಿಂಗ್ ಉಂತೊಂದಿನ ಅಲ್ಪ ಪೂರ ಆಕ್ಟಿಂಗ್ ಮನ್ಪುನ ಗೊತ್ತಾವು ನಿಕ್ಲೆಗ್ ಅಂಚ ಇತ್ತೆ ಒಂಚೂರು ಇನ್ನಿಯಂತೆ ರಿಲೀಫ್ ಉಂಡು ಅಂಚ ಅದು ಡಾನ್ಸ್ ಒಂಜಿ ಮರಾಠಿ ಡಾನ್ಸ್ ದ ಪಾಡ್ದೆ ಓಕೆ ಯಾನ್ ಇತ್ತೆ ಪನ್ಪ್ಯಾನ್ ಇತ್ತೆ ಜೋಕುಲು ಒಂಜಿ ಪೊರ್ಲುಲ ಜೋಕುಲು ಒಂಜಿ ಪಿದೆಗ್ ನಿಕುಲು ಓಡೆಗಣಲ ತಿರ್ಗೆರೆಲ್ಲ ತುಂಬ್ಕೊನೇರು ಅತನಣ ಒಂಜಿ ಮದ್ಮೆದ ಫಂಕ್ಷನ್ ಎಲ್ಲ ತುಂಬ್ಕೊನೇರು ಬಾಲೆಗ್ ಮಸ್ತ್ ಜನ ಎತೋ ಜನ ಜೋಕುಲು ಇಜ್ಜಂದಿನ ಕ್ಲುಪ್ಪೇರು ಬಾಲೆಗ್ ಮಸ್ತ್ ಕಣ್ಣು ಪಾಡುವೇರು ಅಯ್ಯೋ ಏತು ಪೊರ್ಲುದ ಬಾಲೆ ಎಂಚಿನ ಮಂತೊಂದುಲೆ ಬಾಲೆ ಒಂಚೂರು ತೋರೆತ್ತನಲ್ಲ ಬಾಲೆಗ್ ಅಬ್ಬಾ ಏತು ಪೊರ್ಲು ಬಾಲೆ ಏತು ತೋರೊಲ್ಲೆ ಬಾಲೆ ಎಂಚ ಬೊಲ್ದುಲ್ಲೆ ಬಾಲೆ ಏತು ಪೊರ್ಲುಲ್ಲೆ ಅಪಗ ಕಣ್ಣ ದೃಷ್ಟಿ ಬೂರುಂಡೆ ಬಾಲೆ ದಾದ ಮನ್ಪುನು ರಾತ್ರಿ ಅನ್ನಗ ಜೆಪ್ಪೆರೆಕೇನುಜೆ ಬಾಲೆ ಇಡೀ ದಿನ ಬುಲ್ತೊಂದು ಪತ್ತೊಂದು ಚದಿ ಕಟ್ಟೊಂದು ಒಂದು ದಾದಂದು ಪನ್ನಗ ಕಣ್ಣ ದೃಷ್ಟಿ ಓಕೆ ಸೊ ಮನ್ಪೊಡಿತ್ತಿನ ಬೇಲೆ ದಾದಂದು ಪನ್ನಗ ನೀರಿಡ್ಲ ಉಂಡು ಆ ಕಣ್ಣ ದೃಷ್ಟಿ ದೆಪ್ಪುನ ಅಂಚೆನೆ ಆಲಂ ಉಂದೆಟ್ಲ ಪಟಿಕರ್ ಇಡ್ಲ ಮನ್ಪೊಲಿ ಓಕೆ ಸೊ ಈ ಒಂಜಿ ತುಲೆ ಒಂದು ಟ್ರಾನ್ಸ್ಪರೆಂಟ್ ಪೊಡು ಗ್ಲಾಸ್ ಉಂದೆಟ್ ಒಂಜಿ ಮುಕ್ಕಲ್ ವಸಿ ನೀರ್ ದೆತ್ತೊಂದು ಉಂದೆನ ಆಂಟಿಕ್ ಕ್ಲಾಕ್ ವೈಸ್ 11 ಸಲ ಬಾಲೆದ ಮಂಡೆಗ್ ಇಂಚ ತಿರ್ಗಾವಡು 11 ಸಲ 11 ಟೈಮ್ಸ್ ಆಂಟಿಕ್ ಕ್ಲಾಕ್ ವೈಸ್ ತಿರ್ಗಾವಡು ತಿರ್ಗದುಂಡತ ಆ ಬಾಲೆದ ಇಂಚ ಟಚ್ ಮನ್ಪೋಚಿ ಬಾಡಿಗ್ ಇಂಚ ಮಂತದ 3 ಸಲ ಇಂಚ ಮಂತದ ಐದಕ್ಕ ಕೊನದು ವಾಶ್ ಬೇಸಿನ್ ಉಂಡತ ಅಲ್ಪ ಹೋದು ಗುಪ್ಪುಲೆ ಓಕೆ ಒಂದು ಫಸ್ಟ್ ದ ಸ್ಟೆಪ್ ಆಂಡ್ ಐದಕ್ಕ ನೆಕ್ಸ್ಟ್ ದ ಸ್ಟೆಪ್ ಇತ್ತೆ ಉಂಡು ತುಲೆ ಆಲಂ ತುಲೆ ಉಂಡು ಓಲು ತಿಕ್ಕುನೊಂದು ಪನ್ನಗ ಆಯುರ್ವೇದಿಕ್ ಅಂಗಡಿ ತಿಕ್ಕುನು ಶಾಪ್ ತಿಕ್ಕುನು ಬಕ ಹೆಚ್ಚಿನವ್ಲು ಸೆಲೂನ್ ಪುರ ಗಡ್ಡ ದೆಪ್ಪೆರ ಪುರ ಯೂಸ್ ಮನ್ಪೇರು ಉಂದೇನು ಓಕೆ ಒರಿಜಿನಲ್ ಆವಡು ತುಲೆ ಒರಿಜಿನಲ್ ಉಂದು ಯಾನ ತುಂಡು ಮಂತದೇ ಇದ್ಯಾನ ದಾಗದ ಮನ ಇಡೀ ಪ್ಯಾಕೆಟ್ ಪಾತೊಂದು ಬರ್ತದಿತ್ತೆ ಕೋಡೆ ಒಂಚೂರು ಎನ್ನಲ ಇಲ್ಲ ಒಂಜಿ ಕ್ಲೆನ್ಸಿಂಗ್ ಮಂತ್ಯಾನ ತುಲೆ ಇಂಚ ಈ ಟೈಪ್ ಬರ್ಪುನು ಓಕೆ ಸೊ ಉಂದೆನ್ ಲಂಚೆನೆ ಬಾಲದ ಮಂಡೆಗ್ ಉಂಡು ಇಜ್ಜಿನ ನೀರುದ ಓಕೆ ಉಂಡು ಇತ್ತನಡ ಉಂಡೆಟ್ಟು ಉಂಡೆಟ್ಟಾಂಡ 7 ಟೈಪ್ ಆಂಟಿಕ್ ಕ್ಲಾಕ್ ವೈಸ್ ಲೆಫ್ಟ್ ಹ್ಯಾಂಡೆಡ್ ಅವಡು ಲೆಫ್ಟ್ ಹ್ಯಾಂಡೆಡ್ 7 ಟೈಮ್ ಇಂಚ ಆಂಟಿಕ್ ಕ್ಲಾಕ್ ವೈಸ್ ತಿರ್ಗಾದು ಬಾಲದ ಮಿತ್ತರ್ದ ತಿತ್ತುಮಟ ಇಂಚ 3 ಸಲ ಇಂಚ ಈಸದ್ ಕೊನದು ಉಂಚ ಗುದ್ದುದುಂಡತ ವಾಶ್ ಬೇಸಿನ್ ಉಂಡದ ಅಲ್ಪಲ ಪಾಡ್ದು ಬಿಡ್ಲೆ ಫ್ಲಶ್ ಮಂತದ ಬಿಡ್ಲೆ ಅತ್ತನಂಡ ಕಕ್ಕುಸ್ದ ಗುಂಡಿಗ್ಲ ಪಾಡ್ದು ಬಿಡ್ಲಿಲ್ಲ ಅತ್ತನಂಡ ಮೂಜಿ ಮಾರ್ಗದ ಅಲ್ಪ ಕೊನೋದಿಲ್ಲ ಮನ್ಪುಲಿ ಉಂದೇನು ತಿಂಗಳು ಒಂಜಿ ಸಲ ಮನ್ಪುಲಿ ಬಾಲೆ ಚದಿಗಟ್ಟ ಒಂದಿತ್ತನಾಡ ಬಾಲೆ ಸಡನ್ ಆಕ್ಟಿವ್ ಇತ್ತಿನ ಬಾಲೆ ಸಡನ್ ಹುಷಾರಿದ್ದೇನೆ ಬೂರ್ನಾಗ ಈ ಉಂದೇನ ಇತ್ತೆ ಹೊಸ ತಿಲ್ಲು ದೆತ್ತಾರ
ಇಲ್ಲು ದೆತ್ತುನಾಂಡ ಇಲ್ಲ ಗೊಂಜಿ ಕಣ್ಣ ದೃಷ್ಟಿ ಬೂರುಂಡು ಐಡ್ದಕ್ಕ ನಿಕುಲು ಪೂರ ಇಲ್ಲು ಪೂರ ದೆತ್ತುದ ಬೊಕ ಕುಡ ನಿಕುಲು ಜೀರೋ ಬ್ಯಾಲೆನ್ಸ್ ಉಪ್ಪರು ಒಂದು ಪಂಡ ಕಣ್ಣ ದೃಷ್ಟಿ ಉಪ್ಪುಂಡು ಇಲ್ಲೋ ಕೆಲಗ್ ಲೆತ್ತುದು ಉಪ್ಪರು ಎತೋ ಜನ ಬತ್ತುದುಪ್ಪೇರು ನೆಗೆಟಿವ್ ಎನರ್ಜಿ ಕಂಪ್ಲೀಟ್ ಅದು ಉಲಾಯಿಗೆ ಎಂಟ್ರಿ ಅದು ಉಪ್ಪುಂಡು ಓಕೆ ಸೊ ಅಪಗದ ಆದ ಮನ್ಪೊಡು ಪನ್ನಗ ತುಲೆ ಉಂದುವೆ ಆಲಂ ಫಿಟ್ಕಾರಿ ಉಂದೆನುಂಡತ ಕಪ್ಪು ಕುಂಟುಡು ಕಟ್ಟುದು ಮೂಜಿ ಸುತ್ತು ಗಂಟು ಕಟ್ಟುದು ನೈಋತ್ಯ ಜಾಗೇಡು ಉಂದೆನು ದೀದು ಬಿಡ್ಲಿ ಓಕೆ ಐಡ್ದಕ್ಕ ನಿಕ್ಲೆಗ್ ದಾಲ ಎಫೆಕ್ಟ್ ಆಪುಜಿ ಓಕೆ ಇಜಿನಾಂಡ ಒಂಜಿ ಹುಷಾರಿಜ್ಜನೆ ಬುರುನು ಬ್ಲಾಕೇಜ್ ಆಪಿನಿ ಇನ್ಕಮ್ ಸೋರ್ಸ್ ಸ್ಟಾಪ್ ಆಪುನು ಇಂಚ ಬರೋಪುನು ಉಂದೆನಂಜಿ ಮಂತು ತುಲೆ ಐಡ್ದ ಕಾಪುನಂಚಿನ ಚೇಂಜಸ್ ಅಂಚ ಕಣ್ಣ ದೃಷ್ಟಿಡು ಮಸ್ತ್ ಪಂಡ ಮಸ್ತ್ ನೆಲಸಮ ಅದು ಪೋಪೆರು ಪ್ರತಿ ವಾರಲ ನಿಕುಲು ಒಂಜಿ ನೆಲನು ಒಂಜಿ ರಾಕ್ ಸಾಲ್ಟ್ ಪಾಡ್ದು ಒರೆಸೊಂದು ಪುಲೆ ಅಂಚೆನೆ ಗುರುವಾರದ ದಿನ ನಿಕ್ಲಿಗ್ ಸಪೋಸ್ ಫಿನಾನ್ಷಿಯಲಿ ಮಸ್ತ್ ವೀಕ್ ಇತ್ತು ನಾಂಡ ಗುರುವಾರದ ದಿನ ಬೇಲಿಫ್ ಒವೇ ಸೈಡೆಡ್ ಕಟ್ ಆದುಪ್ಪೆರ ಬಲ್ಲಿ ಒವೇ ಸೈಡೆಡ್ ಫೋಲ್ಡ್ ಆದುಪ್ಪೆರ ಬಲ್ಲಿ ಕ್ಲೀನ್ ಒಂಜಿ ಬೇಲಿಫ್ ಡ್ರೈ ಉಪ್ಪುಡು ಪಜ್ಜಿ ಪೆರಲಿಕ್ಕೆ ಎಂಗ್ ಮೊರನಿ ಕ್ಲೈಂಟ್ ಕೇಂದ್ರ ಎಲ್ಲ ಡಾತನ್ ಬೇಲಿಫ್ ಪಜ್ಜಿ ಆಪುಜಿ ಡ್ರೈ ಕ್ಲೀನ್ ಉಪ್ಪುಡು ಆ ಒಂಜಿ ಬೇಲಿಫ್ ನಿಂಚ ಪತ್ತದು ವಾಶ್ ಬೇಸಿಂದ ಅಲ್ಪ ಪತ್ತದು ಐಕ್ ಮೂಜಿ ಸಲ ಒಂದು ಟರ್ಮರಿಕ್ ಪಾಡ್ಲಿ ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ ಪಂಡದ ಟರ್ಮರಿಕ್ ಪಾಡ್ದು ವಾಶ್ ಬೇಸಿಂದ ಅಲ್ಪ ಗುಡ್ಲಿ ಐದಕ್ಕ ಪ್ರಾಸ್ಪರಿಟಿ ಖಂಡಿತವಾದ್ಲ ಬ್ಲಾಕೇಜಸ್ ಇತ್ತು ನಾಣ ಖಂಡಿತವಾದ್ಲ ನಿಕ್ಲೆಗ್ ರಿಲೀಸ್ ಆದ್ ಬರ್ಪುನು ಓಕೆ ಅಂಚ ಸೊ ಐದಕ್ಕ ಇತ್ತೆ ಏರೆಗಾಣಲ ಒಂಜಿ ಸಪೋಸ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಬೋಡಿತ್ತು ನಾಣ ತುಲೆ ಮೂಲೆ ಸ್ಕ್ರೀನ್ ಇಡ ನಂಬರ್ ಪಾಡ್ದೆ ಅಲ್ಪ ಬರ್ತದೆ ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಅವು ಮಾತ್ರ ಫ್ರೀ ಉಪ್ಪುಜಿ ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪುನು ಸೊ ಮಸ್ತ್ ಜನಕ್ ಒಂಜಿ ಟಾರ್ಗೆಟ್ ರೀಚ್ ಆಯಿರಪ್ಪುಂಡು ಇತ್ತೆ ಒಂಜಿ ಎತೋ ಜನ ಫಿನಾನ್ಸ್ಡ್ ಅವಡು ಅತನಾಡ ಒಂಜಿ ಬ್ಯಾಂಕಿಂಗ್ ಸೆಕ್ಟರ್ಡ್ ವರ್ಕ್ ಮಂತೊಂದು ಉಪ್ಪಿರು ಅಕ್ಲಿಗ್ ಟಾರ್ಗೆಟ್ ಉಪ್ಪುಂಡು ಇದೇ ಒಂಜಿ ಟಾರ್ಗೆಟ್ ಆಂಡ ನಿಕ್ಲಿಗ್ ಒಂಜಿ ಸ್ಯಾಲರಿ ಹೊರರ ಸ್ಯಾಲರಿ ಹೋಲ್ಡ್ ಮಂತದ ಉಪ್ಪಿರು ಪಂಡ ಟಾರ್ಗೆಟ್ ರೀಚ್ ಆದ ಉಪ್ಪುಜೇರು ಪಂಡದು ಐಡ್ದಕ್ ಇಚ್ಚಿನಕ್ಲಿಗ್ ಒಂಜಿ ಬ್ಯಾಂಕ್ ಮ್ಯಾನೇಜರ್ ಪೋಸ್ಟ್ ಇತ್ತನಾಂಡಲ್ಲ ಐಟಲ್ ಒಂಜಿ ಈತೆ ವರ್ಷಗ್ ಈತೆ ಪಂಡದು ಲೋನ್ ಸ್ಯಾಂಕ್ಷನ್ ಅದು ಉಪ್ಪುಂಡು ಈತೆ ಟಾರ್ಗೆಟ್ ಅದು ಉಪ್ಪುಂಡು ಓಕೆ ಸ್ಯಾಲರಿ ಬೇಸ್ಡ್ ಇತ್ತನಾಂಡಲ್ಲ ಅಕ್ಲೆಗ್ಲ ಒಂಜಿ ಟಾರ್ಗೆಟ್ ಪಂಡದು ಉಪ್ಪುಂಡು ಸೊ ಟಾರ್ಗೆಟ್ ರೀಚ್ ಆರೆ ನಿಕ್ಲೆಗ್ ಕ್ಲೈಂಟ್ಸ್ ಬರ್ರೆ ಎಂಡ್ ಸ್ವಿಚ್ ಬೋರ್ಡ್ ಸೀಲಿಂಗ್ ಕೊಡುಂಡು ಇತ್ತೆ ನಾನು ನಿಕ್ಲ ಡೇಟ್ ಆಫ್ ಬರ್ತ್ ಮೂಲಾಂಕ ಸಂಖ್ಯೆ ಒಪ್ಪುಂಡತ ನಿಕ್ಲ ಡೇಟ್ ಆಫ್ ಬರ್ತ್ ಫಸ್ಟ್ ದ ನಂಬರ್ ಆಡ್ ಮನ್ಪುನಗೆ ಈತ್ ನಂಬರ್ ಅಂದ್ ಮರ್ಪುಂಡು ಮೂಲಾಂಕ ಸಂಖ್ಯೆ ಪನ್ನದು ಆ ಸಂಖ್ಯೆ ಮುಖಾಂತರವಾದ ಯಾನ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಕೊರೊಂದುಲ್ಲೆ ಏರೆಗಾಂಡಲ ಬೋರ್ಡ್ ಇತ್ತನಾಂಡ ತುಲೆ ಮುಲ್ಪ ಸ್ಕ್ರೀನ್ ನಂಬರ್ ಪಾಡ್ದಿತ್ತು ಅಲ್ಪ ಬರ್ತದೆ ಕಾಂಟ್ಯಾಕ್ಟ್ ಅಲ್ಲಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಮುಖಾಂತರವಾದ ನಿಕ್ಲಿಗ್ ಪ್ರಾಬ್ಲಮ್ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಕ್ಲೈಂಟ್ಸ್ ಬರ್ರೆ ಪ್ರಪೋಸಲ್ ಸೆಟ್ ಆಯ್ರೆ ಎತೋ ಜನ ಮಸ್ತ್ ಏ ಜಾತಿ ನಕ್ಲಿ ಪ್ರಪೋಸಲ್ ಬರ್ಪುಜಿ ಸೊ ಪ್ರಪೋಸಲ್ ಬರ್ರೆ ಬಯಸ್ ನಕ್ಲು ಬರ್ರೆ ಸೈಟ್ ಸೇಲ್ ದಿದುಪ್ಪೇರು ಕರೆಕ್ಟ್ ಪರ್ಫೆಕ್ಟ್ ಬಯಸ್ ಬತ್ತದು ಉಪ್ಪುಜಿ ಬಕ್ಕ ಎಜುಕೇಶನ್ ಗೆ ಜೋಕುಲ್ನ ಕಾನ್ಸಂಟ್ರೇಷನ್ ಫೋಕಸ್ ಬರ್ರೆ ಬಕ್ಕ ಇಂಚಿನಪ್ಪ ಫಿನಾನ್ಷಿಯಲಿ ಗ್ರೋತ್ಗು ಬಕ್ಕ ಒಂಜಿ ಇಂಚಿನಪ್ಪ ಒಂಜಿ ಬಿಸ್ನೆಸ್ ದೀದುಪ್ಪರ್ ನಿಕ್ಲು ಆ ಒಂಜಿ ಬಿಸ್ನೆಸ್ ಗ್ರೋತ್ ಆಯರ್ನಕ್ಕೆ ಏನಿಜಿ ಸೊ ಬಿಸ್ನೆಸ್ ಗ್ರೋತ್ ಆಯರ್ಲ ಎಂಡ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಉಂಡು ನಿಕ್ಲ ಡೇಟ್ ಆಫ್ ಬರ್ತ್ ದ ಫಸ್ಟ್ ದ ಸಂಖ್ಯೆ ಯಾನ್ ಮೂಲಾಂಕ ಸಂಖ್ಯೆದ ಐತ ಥ್ರೂ ಆದ ಯಾನು ಹೀಲಿಂಗ್ ಕೋಡ್ ಕೊಪ್ಪೆ ಅಂಚೆನೆ ಐಕ್ ತಕ್ಕ ಮೂಲಾಂಕ ಸಂಖ್ಯೆಗೆ ಕ್ಯಾಲ್ಕುಲೇಟ್ ಆಪುಲಕ ಒಂಜಿ ಸ್ವಿಚ್ ಬೋರ್ಡ್ ಲ ಕೊಪ್ಪೆ ನೆಟ್ ಆಪುನಂಚಿನ ಚೇಂಜಸ್ ತುಲೆ ಓಕೆ ಸೊ ಅವು ಮಾತ್ರ ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪುನು ಏರೆಗ್ಲ ಬೋರ್ಡ್ ಇತ್ತನಾಂಡ ಯಾನು ತುಲೆ ಮುಲ್ಪ ಕಾಂಟ್ಯಾಕ್ಟ್ ಆವಲಿ ಓಕೆ ಅಂಚ ಅಂಚೆನೆ ಎಂಡ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಲ ಸೆಲ್ಲಿಂಗ್ ಉಂಡು ತುಲೆ ಮಾತ ಟೈಪ್ ದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಸ್ ಉಂಡು ಒಂಜಿ ಕೆಲದಕ್ಲಿಗೆ ಫಿನಾನ್ಷಿಯಲಿ ಒಂಜಿ ಮಸ್ತ್ ವೀಕ್ ಉಪ್ಪಿರ ಅಕ್ಲಿಗೆ ಫಿನಾನ್ಷಿಯಲಿ ಗ್ರೋತ್ ಮನಿ ಮ್ಯಾಗ್ನೆಟ್ ಉಂಡು ಅಂಚೆನೆ ಪ್ರಪೋಸಲ್ ಬರ್ರೆ ಕ್ಲಿಯರ್ ಕಾರ್ಡ್ಸ್ ಉಂಡು ಅಂಚೆನೆ ನಿಕ್ಲ ಒಂಜಿ ಬ್ಲಾಕೇಜಸ್ ಇತ್ತನಾಂಡ ಐಕ್ಲ ಎಂಡ ಮಾತಿಕ್ಲ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ನಂಬರ್ ಪಾಡ್ಬೇಕು ಅಲ್ಪ ಬತ್ತದ ಕಾಂಟ್ಯಾಕ್ಟ್ ಅವಲ್ಲಿ ಅವೇನು ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ನಾನು ಪಂದು ಕೊಪ್ಪೆ ಓಕೆ ಸೊ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಲ ಏರೆಗ್ಲ ಬೋಡಿತ್ತು ನಾನು ಎಂಕ್ DM ಅನ್ಪೋಲಿ ಸೊ ಈ ಒಂಜಿ ಕೆಟ್ಟ ದೃಷ್ಟಿ ಪನ್ಪಿನೊಂಡತ ಅವು ಎನ್ನ ಲೈಫ್ ಆಯ್ನಂಚಿನ ಏರೆಗ್ಲ ಆದುಪ್ಪಂದು ಎನ್ನ ಪಂಡ ಕಠಿಣ ಉಂದೆಟ್ಟು ನಮಕ್ ಒಂಜಿ ಆಪನ ಪೂರ ಎಡ್ಡೆನೆಂದು ಪನೋಡು ದ್ಯಾಗಂದು ಪನಗ ಯೂನಿವರ್ಸ್ ಲ ತೂಪಾದು ಕೊರ್ಪೆರ್ಗೆ ಇತ್ತೆ ಕಷ್ಟ ಬಂದಾಗ ನೆತ್ತ ನಮಕ್ ನರಮನಿಗೂ ಗೊತ್ತಾಪಿನಿ ಇತ್ತೆ ಕಷ್ಟ ಬಂದಾಗ ಎಂಚ ಅಂದ್ ಫ್ರೆಂಡ್ಸ್ ನಕ್ಲನ ಗುಣ ಸ್ವಭಾವ ಗೊತ್ತಾಪುನು ಅಂಚನೆ ರಿಲೇಟಿವ್ಸ್ ನಕ್ಲನ ಗುಣ ಸ್ವಭಾವ ಗೊತ್ತಾಪುನು ಕಷ್ಟ ಬಂದಾಗ ಆ ಟೈಮ್ ಹೆಲ್ಪ್ ಮನ್ಪೇರು ಅಕ್ಲಿನ್ ಮಾತ್ರ ನಿಕ್ಲು ಲೈಫ್ ಲಾಂಗ್ ಅದು ಮರಪುಚಿ ಆಂಡ ಎಂಕ್ ಕಷ್ಟ ಬಂದಾಗ ಎಂಕ್ ಏರ್ಲ ಒಂಜಿ ಕಿಂಚಿತ್ತಲ ಎಂಕ್ ಹೆಲ್ಪ್ ಬತ್ತದಿಜ್ಜಾಂಡು ಬಕ್ಕ ಯಾನು ಒಲ್ಪಾಡ್ದು ಓಡಿ ಮುಟ್ಟ ಬತ್ತೆ ಪಂಡದು ನಿಕ್ಲಿ ಆಲ್ಮೋಸ್ಟ್ ಯಾನು ಎನ್ನೊಂಜಿ ಸಂದರ್ಶನ ಇಡ್ಲ ಪಂತೆ ಅಭಿಮತ ಚಾನಲ್ ಅಂಚೆನೆ ಎನ್ನೊಂಜಿ ವ್ಲಾಗ್ ಇಡ್ಲ ಪಂತೇನು ಸೊ ಏಪಲ ಪ್ರತಿವರೆಗೆ ಅನ್ ಪನ್ಪಿನಿ ಪ್ರತಿ ಒಂಜಿ ಮನುಷ್ಯನ ಲೈಫ್ ಉಡ್ಲ ಕಷ್ಟ ಬರ್ಪುನಿ ಕಷ್ಟ ಪಂಡದು ಗಿವ್ ಅಪ್ ಮನ್ಪೋಚಿ ಸಪೋಸ್ ನಿಕ್ಲೆಗ್ ಒಂಜಿ ಲೈಫ್ ಇತ್ತೆ ಮಸ್ತ್
ಕಷ್ಟ ಬನ್ನಗ ಕುಡರಿಯಡ ಪನ್ಪಿನಿ ನಿಕ್ಲ ಒಂಜಿ ಆ ಒಂಜಿ ವೇದನೆ ಪನ್ಪಿನಿ ಎತೋ ಜನ ಮಿಸ್ಯೂಸ್ ಮನ್ಪುನ ಉಪ್ಪೇರು ಇತ್ತೆ ನಿಕ್ಲ ಒಂಜಿ ಬುಲಿಪುನು ಪತ್ತುನು ಎನ್ನ ಕಣ್ಣನಿ ಇಜ್ಜೇರೆಂದು ಪನ್ಪಿನಿ ಅವನೇನು ಸೋಷಿಯಲ್ ಮೀಡಿಯಾಡ್ ಎರೆಗಾಂಡಲು ಒಂಜಿ ಮೆಸೇಜ್ ಮುಖಾಂತರ ಮನ್ಪಿನಿ ಅಕುಲು ನಿಕ್ಲೇನ್ ಮಿಸ್ಯೂಸ್ ಮನ್ಪುನ ಅಂಚು ಆಪಿನ ಮಸ್ತ್ ಚಾನ್ಸ್ ಉಪ್ಪುನು ಸೊ ನಿಕ್ಲು ಗಾಲ ಮನ್ಪೋಚಿ ನಿಕ್ಲು ಮ್ಯಾನಿಫೆಸ್ಟೇಷನ್ ಐಡ್ದಕ್ಕ ಸಪೋಸ್ ನಿಕ್ಲೆಗ್ ಒಂಜಿ ಮಸ್ತ್ ಡಿಪ್ರೆಷನ್ ಆಂಗ್ಸೈಟಿ ಇತ್ತು ನಾನ ಯಾನ್ ಲಾಸ್ಟ್ ಟೈಮ್ ಲ ಪಂದಿತ್ತು ಶವರ್ ಬಾತದಲ್ಲಿ ಪೋಲೆ ಮಸ್ತ್ ಪಣ ಮಸ್ತ್ ಬುಲಿಪುಲೆ ಮನಸ್ಸು ಹಗುರ ಮನ್ಪುಲೆ ಐಡ್ದಕ್ಕ ಗಿವ್ ಅಪ್ ಮನ್ಪೋಚಿ ಎತೋ ಜನ ನಿನ್ನಡ್ದ ಪೂಜಿ ಇನ್ನು ಪನ್ನ ಚೀ ತೂ ಪಣದ ನಿಕ್ಲೆ ಅವಮಾನ ಮಂತದು ಪಿರತ ಅಕ್ಕಲೇಂದ್ರ ಎಸ್ ಎನ್ನಡ್ದ ಆಪುನು ಯಾನ್ ಖಂಡಿತವಾಗ್ಲ ವಿದಿನ ಒಂಜು ವರ್ಷದಲ್ಲೈ ಯಾನ್ ದಾದ ಕಳೆತೆ ಅವೇ ನಾನು ಪಡೆದೇ ಶುದ್ಧ ಪಣದು ನಿಕ್ಲೆ ಶಪಥ ಮನ್ಪೋಡು ಒಂದು ನಿಕ್ಲೆಗ್ ನಿಕ್ಲು ಮನ್ಪುನ ಅಂಚಿನ ಒಂದು ಡೈಲಿ ಕಾಣಲಕ್ಕದ ಅಫರ್ಮೇಶನ್ ಓದಿಲ್ಲ ಎನ್ನಡ್ದ ಆಪುನು ನನ್ನಿಂದ ಎಲ್ಲವೂ ಸಾಧ್ಯ ನನ್ನ ತಿಂಗಳ ವರಮಾನ ಇಷ್ಟಿದೆ ಪಣದು ಪಾಸಿಟಿವ್ ಆದ ಪನೊಂದು ಬಲ್ಲೆ ಖಂಡಿತವಾಗ್ಲ ನಿಕ್ಲ ಲೈಫ್ ಉಂಡಕ ವಿದಿನ್ 1 ಮಂತ್ ಚೇಂಜಸ್ ಬರ ಸ್ಟಾರ್ಟ್ ಆಪುನು ಏಪಲ ಗಿವ್ ಅಪ್ ಮನ್ಪುಜಿ ಪ್ರತಿಯೊರೆಗ್ಲ ಪನ್ಪಿನಿ ಅನ್ನ ಕಷ್ಟ ನರಮನಿಗತ್ತಂದೆ ಮರಕ್ ಬರ್ಪುಜಿ ಸೊ ನಿಕ್ಲು ಮಾತೆಲ್ಲ ಇಂಚಿನ ಕಷ್ಟ ಇತ್ತಿನಲ್ಲ ಗಿವ್ ಅಪ್ ಮನ್ಪಂದೆ ಬೆನ್ಪುನೆಗೆ 10 ಸಾದಿಂಡಿಗೆ 10 ಬಾಕಿಲು ಓಪನ್ ಆಗುಪ್ಪುಡು ಕಷ್ಟ ಪಣದು ಕಂಡನಿ ಬೇನೊಂದುಲ್ಲೆ ಎಂಕ್ ಆಪುಜಿ ಪನೊಚ್ಚಿ ತುಲೆ ಎಜುಕೇಶನ್ ಇತ್ತು ಬಾಲೆ ಎಲ್ಲಿ ಇತ್ತು ನನ್ನ ಪಿದೆ ಪೋಯರ್ ಆಪುಜಿ ಪನ್ಪೇರು ಬಾಲೆ ಎಲ್ಲಿತ್ತು ನನ್ನ ನಿಕ್ಲಿಗೆ ಎಜುಕೇಶನ್ ಇತ್ತು ನನ್ನ ನಿಕ್ಲೆ ಟ್ಯೂಷನ್ ಕೊಡಲಿ ಟೈಲರಿಂಗ್ ಮನ್ಪೊಲಿ ಬಕ್ಕ ಎತೋ ಹೋಮ್ ಬೇಸ್ಡ್ ಜಾಬ್ ಕುಕಿಂಗ್ ಎಡ್ಡೆ ಇತ್ತು ನಾಡ ನಿಕ್ಲಿಗೆ ಕುಕಿಂಗ್ ಎಡ್ಡೆ ಅಡಿಗೆ ಪುರ ಮನ್ಪುನಾಡ ಆನ್ಲೈನ್ ನಿಕ್ಲಿಗೆ ಒಂಜಿ ಎಲ್ಲಿಯ ಝೀರೋ ಇನ್ವೆಸ್ಟ್ಮೆಂಟ್ ಎಲ್ಲಿಯ ಒಂಜಿ ಆನ್ಲೈನ್ ನಿಕ್ಲಿಗೆ ಪಾಡೋಲಿ ಇಂಚೆ ಎಂಕುಲು ಕುಕಿಂಗ್ ಕ್ಯಾಟರಿಂಗ್ ಪುರ ಮನ್ಪುವ ನಿಕ್ಲಿಗೆ ಬೋರ್ಡ್ ಇತ್ತು ನನ್ನ ಪನ್ಲೆ ಪಣದ ಎಲ್ಲಿಯ ಇನ್ವೆಸ್ಟ್ಮೆಂಟ್ ನಿಕ್ಲಿಗೆ ಸ್ಟಾರ್ಟ್ ಮನ್ಪುಲಿ ತೂಲೆ ಎಂಚೆ ಒಲ್ತೂರ್ ದೋಡೆ ಮುಟ್ಟ ನಿಕ್ಲು ಎತ್ತುವರ್ ತುಲೆ ಬೆನ್ಪುನಾಗ 10 ಸಾದಿನ್ನು ಸೊ ಮಾತಿರಗ್ ಒಂಜೆ ಬನ್ಪಿನಿ ಏರೆಗ್ಲ ಡಿಪೆಂಡ್ ಅದು ಪೂಜಿ ನಿಕ್ಲಿಗೆ ಸೆಲ್ಫ್ ಇಂಡಿಪೆಂಡೆಂಟ್ ಆದ ಇತ್ತು ನಾಡ ನಿಕ್ಲೆಗೆ ಒಂಜಿ ಸಪೋಸ್ ನಿಕ್ಲೆಗೆ ಒಂಜಿ ಆಶೆ ಆಪುಣ ಒಂಜಿ ದೆತ್ತೊಂದೆ ಅವನ ನಿಕ್ಲ ಬೆಂದಿನ ಕಾಸರಿ ದೆಪ್ಪಲ್ಯಾ ಕಣ್ಣನಿಗೆ ಅಂಗಲಾಚಿದ ಕುಲ್ಲೋಡು ನಿಜ್ಜತ ಸೊ ಕಣ್ಣನಿಲ್ಲ ಹೊರ ಕೈಟ್ ಕಾಸಿಜ್ಜ ನಿಪ್ಪುನು ಅಪಗ ನಿಕ್ಲ ಒಂಜಿ ಸೇವಿಂಗ್ಸ್ ನಿಕ್ಲ ಒಂಜಿ ಕಣ್ಣನಿಗೆ ಒಂಜಿ ಕೊರ್ನಗ ಕಣ್ಣನಿಗೆ ಪ್ರೌಡ್ ಫೀಲ್ ಆಪುನು ಸೊ ಅಂಚ ಮಾತಿರ್ಲ ಒಂಜಿ ಏರ್ಲ ಒಂಜಿ ಖಾಲಿ ಫಿಜೂಲ್ ಕುಲ್ಲೊಚ್ಚಿ ಕೆಲದಕ್ಲು ಎದೋ ಜನ ರೀಲ್ಸ್ ಅವೇನೊಂದು ಎಂಟುದು ಟೈಮ್ ಪಾಸ್ ಮನ್ಪೇರು ಬಕ್ಕ ಕೈಟ್ ಕಾಸಿಜ್ಜಿಂದ ಮನ್ಪೇರು ಪ್ರತಿಯೊರ್ಲ ಬೆನ್ನೆ ನಿಕ್ಲ ಬೆನ್ಪುನ ಪಡಿ ನಿಕ್ಲ ಕೈಟೆ ಉಂಡಿಗೆ ಕೈಕಾರ ಶಕ್ತಿ ಉಪ್ಪುನಗ ದೇವರ ಕೈಕಾರ ಗಟ್ಟಿ ಕೊರ್ನಗ ಬೆಂದದಿ ತಿನ್ಲೆ ಎಂದು ಪನ್ಪಿನ ಮಾತಿರ್ಲ ಸೊ ನೆಕ್ಸ್ಟ್ ದ ವಿಡಿಯೋ ಅನ್ ಕುಡಂಜಿ ಕಂಟೆಂಟ್ ಬರೋದಿಲ್ಲ ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತಿಲಿ ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಉಪ್ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.